ಒಂದಿತ್ತೆ ಆಪಿನ ದೈವಲ್ನ ದರ್ಶನ ದೈವಲೆಗಳ ಭೇಟಿ ಆಪಿನ ಒಂದು ಕ್ಷಣ ಒಂದು. ಹಾಯ್ ಹಲೋ, ಈ ಚಾನೆಲ್ ತೂಪಿನ ನಾಡಿದ ಸಮಸ್ತ ಜನಕುಲಿಗೆ ಎನ್ನ ಉಡಲದಿಂಜಿ ಸೊಲ್ಮೆಲು ಯಾನಿತ್ತೆ ಕೊಕ್ಕೆ ಸುಬ್ರಹ್ಮಣ್ಯಡುಲ್ಲೆ ಇನಿ ಸುಬ್ರಹ್ಮಣ್ಯ ಕ್ಷೇತ್ರೋಡು ಲಕ್ಷ ದೀಪೋತ್ಸವ ನಡತೊಂದುಂಡು. ಕ್ಷೇತ್ರೋಡು ನಡತೊಂದುಪ್ಪಿನ ಜಾತ್ರೆ ಏರಿಗೆ ಸ್ಟೇಜ್ ಪಲ್ಲೆಗೆ ಮಾಂತರಿಗಳ ಇಷ್ಟಾನೆ ಅಂಚಾದ ಮೂಲು ನಡಪಿನ ದೀಪೋತ್ಸವನು ತೂಲೆ ದೇವರನ ಬಲಿ ಉತ್ಸವ ಉಂಡು. ದೈವ ದೇವರನ ಭೇಟಿ ಆಪಿನ ಪೊರ್ಲುಲು ಉಂಡು. ಬಕ್ಕ ಸುಡುಮರ್ದ ಕೊಡಪಿನ ಪೊರ್ಲುಲ ನೆನೆ ಮಾತು ತೂಡಂಡ ಈ ವಿಡಿಯೋನು ಕಡೆ ಮುಟ್ಟಲ ತೂಲೆ ಬಲಿಪದು ತೂವಚ್ಚಿ ಅಂಚ ತುಯರ್ನ ನಿಕ್ಲಿಗೆ ಈ ಜಾತ್ರದ ಪೊರ್ಲು ತುಯರಗ ಆಪುಜಿ ನಿಕ್ಲಿಗೆ ಅಂಚಾದು ಕೊಕ್ಕೆ ಸುಬ್ರಹ್ಮಣ್ಯ ಲಕ್ಷ ದೀಪೋತ್ಸವನ ತೂಲೆ ಬಕ್ಕ ಎನ್ನ ಚಾನಲ್ ಏರು ಸಬ್ಸ್ಕ್ರೈಬ್ ಮಲ್ತೊಂದು ಆಯ್ನಾತ್ ಬೇಗ ಸಬ್ಸ್ಕ್ರೈಬ್ ಮಾಡ್ತದೆ ಎಂಕ್ ಸಪೋರ್ಟ್ ಮಾಡ್ಕೊಳ್ಳಿ. ಬಲೆ ಕುಕ್ಕೆ ಸುಬ್ರಹ್ಮಣ್ಯ ಕ್ಷೇತ್ರದ ಆಪಿನ ಲಕ್ಷ ದೀಪೋತ್ಸವನ ತೂವಂದು ಬಲೆ ಭಾರಿ ಪೊರ್ಲು ನಡತೊಂದುಂಡು. ನೆನ ತುಯರ್ನಾಗೆ ನಂಗೆ ನಿಜವಾದ ಪುಣ್ಯ ಪಡೆದಿಪ್ಪೋಡು ನಮ್ಮ ಕುಕ್ಕೆ ಸುಬ್ರಹ್ಮಣ್ಯ ಕ್ಷೇತ್ರ ಪಂಡ ಮಾಂತರಿಗಳ ಒಂಜಿ ಪುಣ್ಯವಾಯಿನ ಕ್ಷೇತ್ರನೇ ಪಂಡ ತಪ್ಪ ಒಂದು 14 ತಾರೀಕು ಹಿಡಿದು 2 ತಾರೀಕು ಮಟ್ಟ ಚಂಪಾಷಷ್ಠಿ ಜಾತ್ರಾ ಮಹೋತ್ಸವ ಈ ಕ್ಷೇತ್ರ ನಡಕೊಂಡು ಅಂಚಾದ ಕೆನಕಲ ಮಾತಿರ್ಲ ಬಲ್ಲೆ ಈ ಜಾತ್ರೆದ ಪೊರ್ಲು ಪೊಗಲಿನ ತೋದು ದೇವರನ್ನ ದರ್ಶನದ ಪಾತ್ರರಾಗಲಿ ದಯಮಂತದು ಎಲ್ಲ ಚಾನಲ್ಗೆ ಸಪೋರ್ಟ್ಲ ಮಾಡ್ತೀವಿ. ಥ್ಯಾಂಕ್ ಯು.
ಬೇಕು